ಮೇರ್ ಕಾಮಿಡಿ ಮ್ಯಾನ್. ಮುಗಿದು ಜಾಯನ. ಬಂದಿದ್ದೆ ನಾನು. ಇಲ್ಲ ಪೋಯ, ಚರ್ಚ್ ಬತ್ತ ಖುಷಿ. Hello guys, welcome back to Sofa and kitchen and vlog. ಇನ್ನು ನಮ್ಮ ಜ್ಯೋತಿ ಆಂಟಿನಿಲ್ಲ ಬೈದ, ಸೊ ಅಲ್ತ ವ್ಲಾಗ್ ಮಲ್ತೊಂದುಲ್ಲ. ವ್ಲಾಗ್ ಎಂಚಾಪುಣಿಂದ ತೂದು ಎಂಜಾಯ್ ಮಲ್ಪ್ಲೆ ಗಾಯ್ಸ್. ಫಸ್ಟ್ the video ನಮ್ಮ ಜ್ಯೋತಿ ಆಂಟಿ ಇತ್ತಿಜೆರ್, ಮಿಸ್ ಆದಿತ್ತೇರು. ಮಾತಾಡ್ಲಿಕ್ಕೆ ಏನು ಅಂತೇರು, ತಮ್ಮನೇಲಿ ಇಡುಲ್ಲೇರು, ವಿಡಿಯೋದ ಉಲಾಯಿಜ್ಜರಿಂದು. ತುಂಬ thanks, ತುಂಬ thank you so much. ಸಿಕ್ಕಾಪಟ್ಟೆ ಖುಷಿಯಾಗಿದೆ ನನಗೆ. ಏನು ಮಾತಾಡ್ಬೇಕಂತ ಗೊತ್ತಾಗ್ತಾ ಇಲ್ಲ. ಹಲೋ, ಯಾನ್ ಬಾರಿ ಒಂತ ಬಿಸಿ ಇತ್ತೆ. ಒಂಜಿ ಪೊಡಿ ಪೊಡಿತ ಬಿಸ್ನೆಸ್ ಉಂಟು, ಅಂಚ ಅದಂತ ಬಿಸಿ ಇಲ್ಲ ನನ್ನ ತಿಕ್ಕಗ. ನನ್ನ ದಿಕ್ಕುವೇರಿಗೆ. ಗೈಸ್, ಎಂಚಲ್ಲಾರು ಮಾತು ನಿನ್ನ ಮಂದ ವಿಡಿಯೋ ಮಾತ್ರ ಎಂಚಾತ್ರಿ ಕಾಮೆಂಟ್ ಮಾಡ್ಕೊಂಡು ಗೈಸ್. ಎಂಗಲ ವ್ಲಾಗ್ ಎಂಟರ್ಟೈನರ್ ಮೇರ್, ಕಾಮಿಡಿ ಮ್ಯಾನ್, ಕಾಮಿಡಿ ಮ್ಯಾನ್ ಮೇರ್ ಎಂಕಲ್ಲ. ಮೆಂಬರ್ ಎಂಕಲ ಗುಡಾಜಿ. ಎಂಗನ್ನ ಮೈನ್ ಮೈನ್ ಮೆಂಬರ್ ಮೇರ್ ಹೌದಾ? Comedy man, comedy man. Guys, ತೂಲೆ ಮೂಲೊರಿ ಎಕಾಡ್ ಇಂಚಿ ಎಕಾಡ್ ಸುರು ಮಲ್ದೆ ಪುಂಡಿ ಬೈಪಾರೆ ನಲ ಮುಗಿದು ಜಾಯನ. ಇವ ಯಾರು? ಇವನು ಅವನು ಯಾರ್ಯಾರು ಬರ್ತಾರೋ ಮರ ಈ ಮನ್ಯಾಗ. ಬಂದು ಗುಲ್ಲೆ ಮಾರೆ. ఆయన ಫೋಟೋ ಬರೀ ಅಟ್ಯಾಚ್ ಮಲ್ತಿ ಪೇರ್ ಪಂದ್ ಗುರ್ತೈತಿ ನಕುಲ್ ಕಮೆಂಟ್ ಮಲ್ಲೆ ಗೈಸ್. ఆయన ಖಾಲಿ ಪುಂಡಿ ఒక ದಾಲಿ ಪುಂಡಿ ಬೈಪದ ಬೈಪದ ಆಯ್ನ ಮನೆ ಆತಿ. ಗೈಸ್, ನಮ್ಮ ಇನಿ ಜ್ಯೋತಿ ಆಂಟಿನ ಪೂತ ತೋಟకు ಬೈದ ತುಲೆ. ಪೂತುಲೆ ಪೂತುಲೆ. ಅವು ಕಾಂತಾರಣ್ಣದು ಈಶ್ವರನ ಹೂದೋಟಕ್ಕೆ ಬಂದಿದ್ದು, ಈಶ್ವರನ ಹೂದೋಟಕ್ಕೆ ಬಂದದ್ದು ನಾವು. ಒಂದು ಜ್ಯೋತಿ ಆಂಟಿನ ಹೂದೋಟಕ್ಕೆ ಬಂದಿದ್ದು ನಾವು. ನಮ್ಮ ಈಶ್ವರನ ಹೂದೋಟವ ಈ ಒಡೆ ಪಿಂದು. ನಮ್ಮ ಇತ್ತೆ ಈವ್ನಿಂಗ್ ಔಟ್ಗೆ ಪೋಂದುಲ್ಲ, ಜಸ್ಟ್ ಒಂಜಿ ವಾಕಿಂಗ್ ಮಲ್ತ್ ಬರ್ತಾ ಬಂದು. ಮುಲ್ಪ ಎಡ್ಡೆ ಎಡ್ಡೆ ಪ್ಲೇಸ್ ಉಂಡು. ಕುಂಟ ಅರ್ಜುನ ಗುಂಡಾತ ಕೇರೆ ಪುರ ಬರ್ಪಿನಿ ಮಾರು. ಅಯ್ಯೋ. ಬಲ್ಲೆಡೆ ಗಾಡಿ. ಅವೇ ಲೈಕ್ ಫ್ರೆಶ್ ಏರ್ ಸಿಕ್ಕು ನಿಂಗೆ. ಸಿಕ್ಕುದ ಒಂದು ಕ್ಯಾರೆ ಸಿಕ್ಕುದ. ಒಂದು ಏರ್ ಪೂರ ದೂದಾರೆ. ನಿಂಗೆ ಚೈಲ್ಡ್ಹುಡ್ ಪೂರ ತೂದಿಪ್ಪರ ನಾನು ಕಮೆಂಟ್ ಮಾಡ್ತದೆ. ಚುಕ್ಕತ್ತು ಮಾತ್ರ ಚುಕ್ಕತ್ತು. ಕಮೆಂಟ್ ಬೇಕು. ಚುಕ್ಕು ಲೆಕ್ಕನೆ ಉಂಟು ಬಟ್ ಚುಕ್ಕತ್. ಓಯ್ ಮೂಲು, ಚುಕ್ಕು ಲೆಕ್ಕನೆ ಉಂಟು ಬಟ್ ಚುಕ್ಕತ್. ಅಭಿಪ್ರಾಯ ದಾಲಜಿ ಕಲ್ಲ ಒಂಜಿ ವಿಡಿಯೋನೊಂಜಿ ಶೇರ್ ಮಲ್ಪಲೆ, ಐನಾತ್ ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಕಮೆಂಟ್ಸ್ ಮಲ್ಪಲೆ. ಅಂಚನೆ ಇಂಚನೆ ತೂವೊಂದಿಪ್ಪುಲೆ. ಆಯ್ರಾದ ಮಲ್ಪುನವ್ಲು ಸ್ನ್ಯಾಪ್ ಲವರ್ಸ್, ಸ್ನ್ಯಾಪ್ ಲವರ್ಸ್. ಇಜುಂಡಾರ ಒಂದು ತತ್ತು ಪೋತಿನಾನೆ. ಇವ ಯಾರು? ತತ್ತು ಪೋತಿನಾನೆ. ಏನು ಅರ್ಥವೇ ಆಗ್ತಿಲ್ವೇ ಈ ಕೇಸು? ಎಳೆ ಮಗು ಆಗಿದ್ದಿದ್ರೆ ಓಕೆ. ಏನಿದು ಏನೋ ಗೊತ್ತಾಗ್ತಿಲ್ಲಪ್ಪ. ಗೊತ್ತಿಲ್ಲ, ಈ ಅರ್ಥ ಆಗ್ತಿಲ್ಲ. Once more, once more. Like, share and comment. ಕೆರೆಕ್ ಪೋಯ, ತೋಟ ತಿರ್ಗಿಯ, ಜ್ಯೋತಿ ಇಲ್ಲ ಪೋಯ, ಚರ್ಚ್ ಬತ್ತ ಖುಷಿ. ಇಜ್ಜಿ ಅವ ಅಂಚನೆ. ನನ್ನ 30 ವರ್ಷದ ಜೀವನದಲ್ಲಣ ಅಣ್ಣ, ಒಬ್ಬರ ಜೊತೆ ಕಿತ್ತಾಡಿಲ್ಲಣ್ಣ ನಾನು. ಅಷ್ಟು ಒಳ್ಳೆ ಹೆಸರು ತಗೊಂಡಿರೋ ಹುಡುಗ ನಾನು, ನೀವು ಕೇಳಿ. ಬಲಮ್ಮ, ಬಲಂತದ್ದು, ಬಲಂತದ್ದು. ಗೈಸನೆ ಕಡ್ತೋಜ ಐತೆ ಪಾದೆ. ಇತ್ತೆ ನಮ್ಮ ಪಾದೆ ಪೋಂದುಲ್ಲ ಮುಲ್ ಬಯ್ಯದಾನಾಗ. ಮುಲ್ಪ ಫುಲ್ ಮಾತೆರ್ಲ ಇಲ್ಲದ ಕುಲ್ಪುರ ಪಾದೆದ ಮಿತ್ತ್ ಸೇರ್ದ್ ಫುಲ್ ಗೊಬ್ಬುನ ಅವಳು ಕುಲೊಂದು ಪಾತೆರ್ನ ಅವಳು ಪೂರ ಮಲ್ಪೆರ್ ಮಸ್ತ್ ಶೋಕ್ ಮುಲ್ಪ. ನಮ್ಮ ಲಾಫಿಂಗ್ ಚಾಲೆಂಜ್ ಪಾಡ್ದಿತ್ತದ ಒಂಜಿ ವೀಡಿಯೋ ಒಂದೇ ಬಂಡೆಡ್ ಮಲ್ದಿನಿ ಮುಲ್ಪನೇ ಕುಲೊಂದು ಲಾಫಿಂಗ್ ಚಾಲೆಂಜ್. ಗೈಸ್, ಬೊಕ ವಿಷಯದಾದ ಪಂಡ ನಮ್ಮ ಬ್ಲಾಗ್ ಮಲ್ತಿನ ಮೇನ್ ಜ್ಯೋತಿ ಆಂಟಿ ಉಲ್ಲೆರತೆ. ಆರ್ ಒಂಜಿ ಪೊಡಿತ ಬಿಸ್ನೆಸ್ ಮಲ್ತೊಂದುಲ್ಲೆರ್. ಪೊಡಿ ಪಂಡ ಚಿಕನ್ ಬೊಕ್ಕ ಮಟನ್ ಮಸಾಲ ಒಂಜೆಟ್ಟೆ. ಪಂಡ ಆರ್ ಮಲ್ಪುನ ಮಸಾಲ ಆರ್ ಇಲ್ಲಡೆ ಹೋಮ್ ಮೇಡ್ ಆದ್ ಆರೇ ರೆಡಿ ಮಲ್ತುದು, ಇಲ್ಲಡೆ ಕಡೆದ ಆರೇ ಮಲ್ತ್ ಸೇಲ್ ಮಲ್ಪುನು. ಸೊ ಐತ ಬಗ್ಗೆ ಒಂತೆ ಇನ್ಫಾರ್ಮೇಷನ್ ಕೊರ್ರೆಗೋಸ್ಕರಲ ಈ ವಿಡಿಯೋ ಮಲ್ತೊಂದುಲ್ಲ. ಐತ ವೀಡಿಯೋನ್ಲ ನಮನೆಕ್ ಪಾಡುವ. ಪಂಡ ಏತ್ ಗ್ರಾಮ್ದ, ಏತ್ ಪ್ರೈಸ್ ಏತ್, ಬೊಕ ಓಲ್ಪುರ ನಿಕಲೆ ತಿಕ್ಕುಂಡು, ನಿಕಲೆ ಬೋಡಾಂಡ ಎಂಚ ಕಾಂಟ್ಯಾಕ್ಟ್ ಮಲ್ಪೊಲಿಂದು ಪೂರ ನಮ್ಮ ಪನ್ಪ. ಎರೆಗಂಡಲ ಬೋಡಿತ್ತಂಡ ನಿಕುಲು ಕಾಂಟ್ಯಾಕ್ಟ್ ಮಲ್ಪ, ಇಜ್ಜಿಂಡ ಕಮೆಂಟ್ ಸೆಕ್ಷನ್ ಪಾಡ್ಯಡ. ಗೈಸ್, ಯಾನ್ ಪೊಡಿತ ಒಂಜಿ ಬೇರೆ ಮಲ್ತೊಂದುಲ್ಲೆ, ಚಿಕನ್ ಸುಕ್ಕ ಪೌಡರ್. ಎರೆಗ್ ಬಾಡಿ ತಿನಕುಲು ಅಕುಲು ಕಾಂಟ್ಯಾಕ್ಟ್ ಮಲ್ಪುಲೆ. ಐಟ್ ನಂಬರ್ ಪಾಡ್ದಿಪ್ಪು ತೀರ್ತಿಡ್ದು. ಬಾಡಿ ತಿನಕುಲು ಕಾಂಟ್ಯಾಕ್ಟ್ ಮಲ್ಪುಲೆ. ಅವೆ ಒಂದು 2 ಇನ್ 1 ಮಸಾಲ ಪೊಡಿ. ಚಿಕನ್ ಆಪುಂಡು, ಮಟನ್ ಆಪುಂಡು. ಬೊಕ ಈ ಮಶ್ರೂಮ್ ಸುಕ್ಕ ಮಲ್ಪುಂಡಲ ಆಪುಂಡು. ರೆಡಿ. ಉಂದು ನಮ್ಮ ಇಲ್ಲಡೆ ಫುಲ್ ರೆಡಿ ಮಲ್ಪುನು. ಒಂದು ಪೂರ ಮುಂಚಿ ಪೂರ ಪಾಡ್ದು ನಮ್ಮ ಇಲ್ಲಡೆ ರೆಡಿ ಮಲ್ಪುನು. ಟೇಸ್ಟಿಂಗ್ ಪೌಡರ್ಲ ನಮ್ಮ ಪಾಡುಜ. ಪೊಡಿ ತಿನ್ನಕುಲು ಕಾಂಟ್ಯಾಕ್ಟ್ ಬರದೆ ತಂತು ಇಲ್ಲ ಮಾತೆರ್ಲ ಎಂಚ ಆಪುಂಡು ಪನ್ಲೆ. ಬೋಡ ಪೊಡಿ ತಿನ್ನಿಗಲೆಗ್. Guys, ನಮ್ಮ ಈ ವ್ಲಾಗ್ ಇದೆಗೆ ಎಂಡ್ ಮಲ್ತೊಂದುಲ್ಲ. ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚನೆ ಎಂಚಾತನ್ ಪನ್ ಕಮೆಂಟ್ ಮಲ್ಪ್ಲೆ. ನನೊಂಜಿ ಪೊಸ ವ್ಲಾಗ್ ದೊಟ್ಟು ತಿಕ್ಕುವ. ಬಾಯ್. ಬಾಯ್.